ಇದು ಒಗ್ಗರಣೆ ಎಲ್ಲ ರೆಡಿ ಆತುಂಡು. ಹಾಯ್ ಮಾತ್ರೇಕ್ಲ ಹಾಯ್ ಪಂದ್ರೆ ಇನ್ನಿತ ವಿಡಿಯೋನ ಸ್ಟಾರ್ಟ್ ಮಾಡ್ತಂದುಲ್ಲೆ ಅಂಚನೆ ಎನ್ನ ಚಾನಲ್ನಿಗಲು ಫಸ್ಟ್ ಟೈಮ್ ತುಪಿನಿಂದಾಡ ಸಬ್ಸ್ಕ್ರೈಬ್ ಮಲ್ಜಡ್ಡ ಸಬ್ಸ್ಕ್ರೈಬ್ ಲ ಮಲ್ಪ್ಲೆ ಅಂಚೆ ಲೈಕ್ ಲ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ವಿಡಿಯೋ ತುದು ಸಪೋರ್ಟ್ ಮಲ್ಪ್ಲೆ ಪಂದು ಇನ್ನಿತ ವಿಡಿಯೋನ ಸ್ಟಾರ್ಟ್ ಮಲ್ಪುಗ ಇನ್ನಿತ ರೆಸಿಪಿಲ ಸಿಂಪಲ್ ಆತಿನಾನೆ ಅಂಚನೆ ಆಟಿದ ಸ್ಪೆಷಲ್ ರೆಸಿಪಿ ಎಪಿಸೋಡ್ 4 ಮಲ್ತೊಂದುಲ್ಲೆ ಅಂಚನೆಕಲೆ ಇಷ್ಟ ಅಂದೆನ್ವೆ ಇಷ್ಟ ಆಂಡ ಒಂಜಿ ಒಂದು ರೆಸಿಪಿನ ಆಯ್ನತ್ತು ಶೇರ್ ಮಲ್ಪ್ಲೆ ಪಂದು ಇನ್ನಿತ ವಿಡಿಯೋನು ಇಡೀಗೆ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ ಜಾಸ್ತಿ ಪಾತೆರೊಂದಿಜ್ಜಿ ವಿಡಿಯೋ ಸ್ಟಾರ್ಟ್ ಮಲ್ಪುಗ ಏನ ರೆಸಿಪಿ ಪಂದ ನಿಕುಲು ವಿಡಿಯೋ ಕಂಟಿನ್ಯೂ ತುಲೆ ಅದ ಗೊತ್ತಾಪುಂಡು. ಬೋಲೆ ಇದು ನಿಕುಲು ಎನ್ನ ದಿಪ್ಪರು ಬೋಲೆ ಪೂರೈಕ್ಲ ಪಡ ಮರಿಯಲೋಡು ಉಂಡತಿ ಬೋಲೆ ಮಾತೆಕ್ಲ ಪಡಬೇಕು ಬೋಲೆ ಮಸ್ತ್ ಎಡ್ಡೆಗೆ ಹೆಲ್ತ್ಗ್ಲ ಅಂಚದು ಆಟಿ ತಿಂಗೊಳ್ಳಂತೂ ಜಾಸ್ತಿ ಗುಜ್ಜ ಪರಂದದು ಒರಿ ದಿನ ಬೋಲೆ ಎಪ್ಪುಂಡತೆ ಅವನು ಮಸ್ತ್ ಎಕ್ಕಾಯಿ ಪಾಡುವೆರು ಅಂಚನೆ ಉಪ್ಪುಡು ಪಾಡ್ದಿತ್ತಿನ ಗೂಂಜಿ ಪಂಡದ ಅದೇ ಗೊತ್ತು ನಿಕಲೆಗೆ ಒಂದು ಕೆಲವೆರು ತುಳುವೆ ಗುಜ್ಜದ ಗೂಂಜಿ ಪಂಡ ನಡುಟಿ ಪುಂಡತೆವು ಕೆಲವು ಮುಂದೆನ್ನ ಬರ್ಕೆ ಗುಜ್ಜದ ಗೂಂಜಿ ಎಂಡ ತುಳುವೆ ಗುಜ್ಜ ಪರಂದದ ಇತ್ತಜೆ ಉಪ್ಪುಡು ಪಾಡ್ದಿದ್ದಿತ್ತೆ ಅವು ಒಂದು ಬೊಕ್ಕ ಒಂದು ಉಪ್ಪುಡು ಪಾಡ್ದು ದೀವರೆ ಒಂತೆ ನೀರು ಪಾಡ್ದು ಉಪ್ಪುಡು ಪಾಡ್ದು ದೀವರೆ ಮಸ್ತ್ ಶೋಕುಂಡು ಕಮ್ಮಿನೆಲ್ಲ ಭಾರಿ ಶೋಕು ಬರ್ಪುಂಡು ಮುಂದೆ ಗೂಂಜಿ ಏನು ಗುಜ್ಜ ಕುತ್ತಿನದ ತೋಜವೆ ಪಂಡಲ ಗೂಂಜಿ ಪಂಡದ ಅದಂಗೆ ಗೊತ್ತಂದಂಗಲೆಗ ಅಂಚೆನೆ ಪತ್ತೆ ಕೆಲವುದಂಟು ಪತ್ಪೆಲ ಉಂಡು ಬೊಕ ಅಂಬಡೆ ಅವಡು ಈತೇನು ಪಾಡ್ದು ನಾನು ಗಸಿ ಮಲ್ಪೇಯಿನಿ ಒಂದು ನಿಕ್ಕಲೆಗ ಸಿಂಪಲ್ ರೆಸಿಪಿ ಆದಿಪ್ಪು ಆಂಡ ನಮ್ಮನ ಅಜ್ಜಿನಕ್ಕಲ ಅಮ್ಮನಕಲ ಕಾಲಡು ನಮ್ಮಲ ಯಾನ್ಲ ಎನ್ನ ವಿಷಯ ಪನ್ಪೇನು ಕಿಂಜಿ ಪನ ಇಂಚಪ್ರ ಕೈಪ್ ಮಲ್ತು ಅಂತೇಳಿ ಆಯ್ತು ಒಂಚೂರು ರುಚಿಯೇ ಬೇತೆ ಇತ್ತಂಡು ಚಾ ರುಚಿನ ಇತ್ತೆಲ್ಲ ನಮ್ಮ ಒಂಚೂರು ಮಲ್ಪುಗ ಪಂದೆ ಆನು ಒಂದೇನು ಟ್ರೈ ಮಲ್ತೊಂದುಲ್ಲೆ ಗುಂಜಿದ ಗಸಿ ಪತ್ಪೆ ಬೊಕ್ಕ ಬೋಲೆ ಅಂಬಡೆ ಪಾಡ್ದು ಭಾರಿ ಶೋಕ ಆಪುಂಡು ನಾನು ಮಣ್ಣ ಬಿಸಲೆಡೆ ದಿಕ್ಕೆಲ್ಡೆ ಮಲ್ಪೇನಿ ಬೊಕ್ಕ ಎಂಚ ಮಲ್ಪೆ ಅಂತ ಪೂರ ನಿಕ್ಕಲ್ ನೊಟ್ಟುಗು ಡೀಟೇಲ್ ವಿಡಿಯೋ ತೋಜಾವೆ ಅಂಚ ವಿಡಿಯೋ ಕಂಟಿನ್ಯೂ ತುಲೆ ಆಯ್ನತ್ ನಿಕ್ಕಲು ವಿಡಿಯೋನು ಶೇರ್ ಮಲ್ಪಲೆ ಪಂಡ ಇತ್ತೆ ತಕಲೆಗ್ಲ ಒಂದು ವಿಷಯ ಗೊತ್ತಾವಡು ಪಂದ್ಯಾನು ವಿಡಿಯೋ ಮಲ್ತೊಂದುಲ್ಲೆ ಅಂಚದ ನಿಕ್ಕಲು ಆಯ್ನತ್ ನಿಕ್ಕಲ ಫ್ಯಾಮಿಲಿ ಫ್ರೆಂಡ್ಸ್ಗೂ ಒಂದು ವಿಡಿಯೋನು ಶೇರ್ ಮಲ್ಪಲೆ ಪಂದು ಇನ್ನಿತ ವಿಡಿಯೋನು ಸ್ಟಾರ್ಟ್ ಮಲ್ಪುಗ ಸ್ಟಾರ್ಟ್ ಆಲ್ರೆಡಿ ಮಲ್ದೆ ಕೂಡ ಒಂದೇನು 3 ಪೂರ ರೆಡಿ ಮಲ್ಪೇನು. ಅಲ್ಲ ಗೂಂಜಿ ಮುರ್ದ್ಲಾಂಡು ಕಲ್ಲೆಡು ಕಡೆ ಓಡ ಅಂಡ ಸುರುಟು ಕಲ್ಲು ದೆಕ್ಕೊಂಡು ನೋಡೋದು ಅಂಚದು ಸುರುಟೋರ ಕಲ್ಲು ದೆಕ್ಕೊಂಡ್ವೆ ಸರಿ ನೀರು ಪಾಡು 2-3 ಸರಿ ದೆಕ್ಕೊಡು ಹಾಕೊಂಡು ಬಟ್ ಮರಣಿಯವರ ಕಡೆದಾನು ಆದಲ್ಲ ನರಕ ಇಜ್ಜಿ ಆಂಡಲ ನಮ್ಮ ದಿಕ್ಕಡು ಪಲ್ಲಿ ಬೊಕ್ಕ ಎಕ್ಕಲೆ ಪೂರ ಇಪ್ಪುಂಡು ಎಕ್ಕಲೆ ಇಜ್ಜಂಗಲ್ಲ ಪಲ್ಲಿ ಒಂದು ಎಂಜುಂಡು ಅದು ಲಾಯ್ಕ್ ಮಲ್ತು ಕ್ಲೀನ್ ಮಲ್ತದು ಕಲ್ಲನ್ನು ಪೊರ್ಲುಡು ದೆಕ್ಕೊಂಡೆಡ ఒక ಟೆನ್ಷನ್ ಇಜ್ಜಿ ಕಡೆನದಲ್ಲ ಇಜ್ಜಿಂದ ಅಂಡೆನ್ನ ಮಾಮಿ ಪನ್ಪೇರು ಎಸ್ಸರಿ ದಿಕ್ಕಿಯ ಕೇನ್ ಮೇರ್ಯಾರು ಐಕ್ ಯಾನು ಒಂಜಿ 2 ಸರ್ತಿ ಲಾಯ್ಕ್ ಮಲ್ತು ದೆಕ್ಕುವೆ ಪಂದು ಮಲ್ಲ ತೊಪ್ಪು ನೀರು ಕಂತು ದೆಕ್ಕರೆ ಸುರು ಮಲ್ತೊಂದುಲ್ಲೇನು ಕಲ್ಲು ದೆಕ್ಕೊನ್ವೆ ಸುರುಟು ಕಲ್ಲು ದೆಕ್ಕದ ಇವಾಗ ಇಂಕ್ ಅವೇ ಕಲ್ಲಡು ಅಂಬಡೆ ಗುದ್ದರುಂಡು ಅಂಚ ಅದು ಐತೆ ಕಲ್ಲು ದೆಕ್ಕದು ಐತೆ ನೀರು ಪೂರ ಕ್ಲೀನ್ ಆತು ಗೆಪ್ಪೊನ್ವೆ ಇತ್ತೆ ಬಲೈಡು ಗಟ್ಟಿ ರಡ್ಡಿ ಪೆಟ್ಟು ಪಾಡೋಡು ಅಂಬಡೆ ಗುದ್ದುದು ಪಾಂಡ ಲಾಯ್ಕ್ ಹಾಪುಂಡು ಬಿಸಲಿಗೆ ಅಂಬಡೆ ಗುದ್ದುದು ಪಾಡ್ದೆ ಅಂಚನಿತ್ತೆ ಗೂಂಜಿನ ಪಾಡೊಂದುಲ್ಲೆ ಐಟುಡು ಬೊಕ್ಕ ಪತ್ಪೆ ಬೊಕ್ಕ ಬೋಲೆನ್ನ ಲುಂಬುದು ನೆಕ್ ಪಾಡೊಂದುಲ್ಲೆ ನೀರು ಪಾಡಿಯೇ
ಎಣ್ಣೆಗೆ ಉಪ್ಪು ಅಂತೆ ಪಾಡುವೆ ದಯಪಂಡನ ಗೂಂಜಿಗೆ ಉಪ್ಪು ಪಾಡ್ದೆ ಬೊಕ ತೂತ್ ಪಾಡುವ ನುಲಿ ಬಂದು ಇತ್ತೆ ಪೂರ ರೆಡಿ ಅಂಡ ಇತ್ತೆಗೆ ದಿಕ್ಕೆಲ್ಗೆ ತೂ ಮಲ್ತದ ಬೆಯ್ಯಾರ ದೀಪೆ ಮರಿಯೆಲ್ಲಗೂ ತೂ ಮಲ್ಪುನ ಒಂಜಿ ಮಲ್ಲ ಬಂಗದ ಕೆಲಸ ದಯಪಂಡ ಒಲಿ ಪೂರ ನುಂಗೆಲಿಪ್ಪು ಬೊಕ ಅವು ಬರ್ಸ ಬತ್ತು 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 ಥರ ಸನೀದ್ ಪೋದಿಪ್ಪುಂಡು ಬಾರಿ ಬಂಗ ಆಪುಂಡು ತೂ ಮಲ್ಪರೆ ಕಾಂಡೆ ಇತ್ತೆ ನಮಕ್ ಚುಮ್ನೆ ಎಣ್ಣೆ ತಿಕ್ಕುಜತೆ ಅಂಚ ದಿಕ್ಕೆಲ್ಗೆ ತೂ ಮಲ್ಪರೆ ಚುಮ್ನಿ ಪೊತ್ತಾರೆ ಪೂಜಿ ಕ್ಯಾಂಡಲ್ ಪೂರ ಪುತ್ತ ಆಪುಂಡು ಒಂತೆ ಬಂಗ ಆಪುಂಡು ಇವ ತಿಕ್ಕಂಡು ಬಿಡೆ ಫಸ್ಟ್ ಅಟೆಂಪ್ಟೆಡ್ ಆಜೆದ್ ತೂ ಮಲ್ಪರೆಗ್ ತುಕ್ಕ ಕುಡೋರ ಟ್ರೈ ಮಲ್ಪುಗ ಅಂಚನೆ ದಿನೋಲ ಎನ್ನ ಕಾಂಡೆ ತೂ ಮಲ್ಪುನ ಒಂಜಿ ಮಲ್ಲ ಬಂಗದ ಕೆಲಸ ಕೋರರ ಬೆಂಕಿ ಬಟ್ಟೆನೆಲ್ಲ ಸನೀದ್ ಬೋದಿಪ್ಪು ಸರಿ ಒಲಿಕ್ ಬತ್ತಳ ಎದ್ದು ಬೊಕ್ಕನೆ ದೀಪೆ ಕಣಕ್ ದೀದಿತ್ತು ಜಿಡಲ ಬಂಗನೆ ಸಪೂರದ ಕಣಕದಿಂದ ಬೇಗ ತೂ ಪತ್ತು ಪತ್ತು ನಂಚೆ ಉಂಡು ಅಯ್ಯಮ್ಮ ಆಡು ಸೆಕೆಂಡ್ ಟೈಮ್ ಡೆಂಚ ಆಂಡಲೊಂಜಿ ತೂ ಮಲ್ತೆ ಬೆಯ್ಯಾಡೊಂದು ಬೇಪಿನದ್ ಪೊರ್ತುಗು ಯಾನಿನಿ ಕಲ್ಲುಡು ಕೈಪು ಕಡೋಡುಂದುಲ್ಲೆ ದಯಪಡೆ ಮೊರಣಿ ಕರೆಂಟ್ ದಂದಿನನಿ ಕಡಿದಿತ್ತದು ಬಾರಿ ಶೋಕು ಬಾರಿ ರುಚಿತ ಒಂಜಿ ಕೈಪ್ ಆತನು ಚೈನಿಲ್ಲ ಒಂಜಿ ಕಲ್ಲಡೆ ಕೈಪು ಕಡೆಗ ಬಂದು ಒಂದು ಅದಮಟ ಬೇಯೊಂದಿಪ್ಪ ಒಂದು ಅಂಬಡೆ ಗುದ್ದಿತ್ತೆ ನಾನು ಸ್ವಲ್ಪ ಮರಿ ಹಚ್ಚಿ ತಾರೆ ಆಯ್ತು ತಂದೆ ಒಂಜಿ ಗಡಿ ಕೊಂಚ ರೆಡ್ ಹೆಸರು ಬೆಳ್ಳುಳ್ಳಿ ಒಂಜಿ ಐನಾಚಿ ಮಿಂಚಿ ಬ್ಯಾಡಿ ಮಿಂಚಿ ಪುದೀನ ಅಂಚನೆ ಒಂದೆ ಕೊತ್ತಂಬರಿ ಧನಿಯಾ ಒಂದೆ ಜೀರಿಗೆ ಬೊಕ್ಕ ಚೂರು ಸಾಸಿವೆ ಪಾಡ್ವೆ ಅಂದ ಅತ್ತ ಚೂರು ಮೆತ್ತೆ ಇದು ಪಡೆದೆ ಇದಕ್ಕೆ ಚೂರು ಮಂಜೋಲ್ ಈತನ ಪಾಡ್ದು ಚೂರು ನೀರು ಪಾಡ್ದು ಕಡೆಗೆ ಶೋಕು ಸಣ್ಣ ಆವಡು ಮತ್ತು ಸಣ್ಣ ಬಡ್ಸಿ ಗಟ್ಟಿ ಮಾಡ್ಕೊಂಡೆ ಅಂತ ಅದೊಟ್ಟು ಸಣ್ಣ ಅಂಡ ಕಡೆ ಕಲ್ಲಡ ಕಡೆ ಮಸ್ತ್ ರುಚಿ ಹಾಕೋದು ಕಲ್ಲಡ ಏಪಲ ಅರೆಕ್ ಕಡೆ ರುಚಿ ಹಾಕೋದು ನಮಗೆ ಗೊತ್ತಿಪ್ಪು ನಮಕ್ಕೆ ಜಡ ಜಾಸ್ತಿ ಹಾಕೋದು ಉದಸ್ಸಿನ ಜಾಸ್ತಿ ಅದು ನಮ ಬೇಗ ಹಾಕಿನ ಕೆಲಸ ಹೋಗ್ಕೊಂಡು ಮಿಕ್ಸಡ್ ಕಡೆನ ದಿಕ್ಕರೆ ಪುರ ಸುಲಭ ಹಾಕೋಣ ನನ್ನ ಮಾಹಿತಿ ಕಡೆವ ಗೊತ್ತಿದ್ದದ್ದು ನಮ್ಗೆ ತಪ್ಪು ಮಾಡ್ಕೊಂಡು ಹೆಂಗ್ ಗೊತ್ತು ಎಲ್ಲ ತಪ್ಪು ಅವೇ ಮಾಡ್ಕೊಂಡಿದ್ದೆ ಅಂಚನೆ ಇನಿ ಒಂಜಿ ಮನಸ್ಸಲ್ಲಿ ಮರಣಿದೆ ಕೈಪು ಮಸ್ತ್ ಟೇಸ್ಟ್ ಆತನ ಮತ್ತೆ ನಾನು ಇನ್ನಿಲ್ಲ ಚೆಗ್ದಾರ ಬೇತೆ ಬೇಲಿಜ್ಜಿ ಅಂಚ ಏನು ಒಂದು ಕೈಪ್ ಕಡೆಗ ಬಂದು ಕಲ್ಲಡ ಪಾಡ್ತೀನಿ ರುಚಿ ಲಾಪುಣತೆ ಬಂದು ಅರೆಟ್ ಸಣ್ಣ ಅಂಡು ಇತ್ತು ಸಣ್ಣ ಅಂಡಯ್ಯವು ಮಸ್ತ್ ಸಣ್ಣ ಒಡಂದಿಚ್ಚು ಮೀಂದ ಕೈಪು ಕಾಪಿನತ್ತು ಸಣ್ಣ ಆತಂಡು ಇತ್ತು ನಿಮಗೆ ತೋಜಿದಿಪ್ಪು ಬೊಕ್ಕೊಂಜಿ ವಿಷಯ ಇಂಕ್ ಪಂಡ್ರೆ ಇಷ್ಟ ಪಂಡು ದಾದ ಪಂಡ ಎನ್ನ ಅಜ್ಜಿ ಪಂಡ ಪೊಪ್ಪನಮ್ಮ ಅಮ್ಮನಮ್ಮ ಅತ್ತೆ ಪೊಪ್ಪನ ಅಮ್ಮ ಅರೆಕ್ ಗೂಂಜಿ ಕೇನೆ ಅವು ಪೂರ ನೀರ್ಡು ಪಡ್ಪಂಡ ಮಸ್ತ್ ಇಷ್ಟ ಎಂಕುಲ ಮಸ್ತ್ ಇಷ್ಟ ಗೂಂಜಿ ಎನ್ನ ಅಕ್ಕಗೆ ಮಸ್ತ್ ಇಷ್ಟ ಬೊಕ್ಕ ಗೂಂಜಿ ಬೊಕ್ಕ ಒಂದು ಪೆಚ್ಚಕಾಯಿ ಪೂರ ಎನ್ನ ಅಮ್ಮನಮ್ಮಲ ಪಾಡ್ತಾರೆ ಪೆಚ್ಚಕಾಯಿ ಉಪ್ಪಡು ಪಚ್ಚಿರ ಅವು ಕುಕ್ಕು ಪೂರ ಪಾಡೊಂದಿತ್ತೆ ಮಲ್ಲ ಮಂಡೆ ಇಪ್ಪುಂಡು ತೈಟ್ ಪಾಡೊಂದಿತ್ತೇನೆ ಮಣ್ಣದ ಒಂದು ಎನ್ನ ಪಪ್ಪನ ಅಮ್ಮನ ವಿಷಯ ಕನ್ಪೇನೆ ಎನ್ನ ಅಜ್ಜಿನ
ಆರು ಗೂಂಜಿ ಬೊಕ್ಕ ಕೇನೇನುಂಡತಿ ಮಲ್ಲ ಮಂಡೆ ಪಾಡ್ದು ದಿವದಿತ್ತೆ ಯಾನ್ ತಿಂತಿನ ಇಂಕ್ ಟೇಸ್ಟ್ ಗೂಂಜಿ ಕೈಪು 6 ಮಂದಿನ ಮಸ್ತ್ ಶೋಕಾದ್ ಮಲ್ತೊಂದಿತ್ತೀರ ಜಾಸ್ತಿ ಅದು ಮಲ್ತೊಂದಿತ್ತೀರು ಅಂಚದ ಇನ್ನು ಯಾನ್ಲ ಒಂಜಿ ಅನ್ನ ನೆನಪುಡು ಪಂಡ ತಿಂತಿನ ನೆನಪುಡು ಯಾನ್ಲ ಒಂಜಿನಿ ರೆಸಿಪಿ ಮಲ್ಪುಕಂದ ಯಾನ್ ಖಾಲಿ ಗೂಂಜಿ ಪಾಡ್ದು ಮಲ್ತೊಂದಿಜ್ಜಿ 5 ತೊಟ್ಟು 10 ಪೇಪರ್ ಪಾಡಿ ತುಯ್ಯರತ್ತೆ ನಿಕ್ಕುಲು ಅಂಚ ಪಾಡ್ದೊಂಜಿ ಕೈಪು ಮಲ್ತೊಂದುಲ್ಲೆ ಕಲ್ಲಡ್ ಕಡೆದು ಅರೆಪುಲ ರೆಡಿ ಅಂಡು ಇತ್ತೆ ಅವಳು ಕೈಪುಲ ಬೇಯ್ತುಂಡು ಒಂದು ಅರೆಪುನ್ ಗೆತ್ತದು ಐಕ್ ಪಾಡ್ಗ ಅಂಚ ಒಂಜಿ ಇಂಚ ಪೂರ ರೆಸಿಪಿ ಮಲ್ಪರೆ ಖುಷಿ ಆಗುಂಡು ಹಿಂಗೆ ಸತ್ಯ ಬಂದೆ ಕೆಲವು ಇತ್ತದಕ್ಕಲಿಕ್ಕೆ ಉಂಡತಿ ಮತ್ತೆ ಟೇಸ್ಟ್ ಗೊತ್ತಾ ಅಂತೇನ ಅತ್ತಗಳಿಗೆ ಇಷ್ಟ ಅಂದನೆ ಗೊತ್ತುಚಿ ಕೆಲವರ್ಷಿ ಒಂದಿಲ್ಲ ಒಂಜಿ ರೆಸಿಪಿ ಎಂಚಿನ ಪಂದಿಪ್ಪಾರೆ ತೂದು ಅಂಡ ಕೆಲವರಿಗೆ ಮಸ್ತ್ ನೆನಪಿಪ್ಪುಂಡು ಒಂಜಿ ನಮ್ಮನ ಕಿಂಜಿಪ್ಪನ ಅಂತ ಪರ ಅಂಚ ಇಂಕ್ಲ ಮಸ್ತ್ ನೆನಪು ಮಿತ್ತು ಯಾನ್ಲಂಜಿ ಒಂಜಿ ಕೆಲವು ರೆಸಿಪಿ ಮಲ್ಪನಾಗ ನಿಕಲ್ಟು ಶೇರ್ ಮಲ್ಪನ ಆ ವಿಷಯಲೇನು ಒಕ್ಕ ಎನ್ನ ಅಜ್ಜಿಗುಂಡತೇನು ಪಪ್ಪನ ಅಮ್ಮಗ್ ಎಂಕುಲು ಪಂಡ ಬಾರಿ ಮೋಕೆಲ್ಲ ಅಂಚದು ಎನ್ನ ಪಪ್ಪಡೆಲ್ಲ ಎನ್ನ ನೆಟ್ಟು ಇತ್ತೆ ಎನ್ನ ಕೆಲವು ಮಾವಿನಕ್ಕೆಲ್ಲ ವಿಡಿಯೋ ತೂದಿಪ್ಪಾರು ಅಂಚ ಅಗ್ಗಲೆಗ್ಲ ಗೊತ್ತಿಪ್ಪು ಎನ್ನ ಪಪ್ಪ ಪಂಡಲ ಎನ್ನ ಅಜ್ಜಿಗೆ ಬಾರಿ ಇಷ್ಟ ಅಂಚೆನೆ ಅನ್ನ ಬಾಲ್ಲು ಪಂಡಲ ಮಸ್ತ್ ಮೋಕೆ ಎಂಕುಲು ರಜೆ ಪೂರ ಪೋಂಡ ಅಂಚ ಅಜ್ಜಿನ ನೆನಪುಲ ಆಪುಂಡು ಅವನು ಇತ್ಲಕ್ಕನೆ ಯಾನೊಂಜಿ ಒಂದು ರೆಸಿಪಿಲ ಮಾಡ್ಬೇಕು ಮಸ್ತ್ ಪಾತ್ರೆಡು ಬೇಜಾರ್ಲ ಹಾಕೊಂಡು ಅಂಚ ಇನ್ನೇನಿರುತ್ತೆ ಒಂದು ಸಣ್ಣ ಒಂದು ಬರ್ತಂಡು ಸಣ್ಣ ಒಂದು ಬತ್ತಂಡಿತ್ತೆ ಒಂದೇನು ಗೆತ್ತದು ಬಿಸಲ ಗೆತ್ತು ಅವಳ ಬೇಯ್ತಂಡು ಗೆತ್ತದು ಕೊದ್ದಿ ಅದ್ ಬಗ್ಗೆ ಎಂಚ ಮಾಡ್ಕೊಂಡು ಬಂದು ಪಂಪೇನೆ ತುಲೆ ತೂ ಮಲ್ತದು ಕೊದ್ಯರದಿಯೆ ಸರಿ ಇಟ್ಟು ಕೊದ್ಯಡ್ ಕೈಪು ಪುಳಿ ಆದಿಪ್ಪು ಅಂಬಡೆ ಪಾಡ್ದೈತಿ ಮಸ್ತ್ ಪುಳಿ ಆದಿಪ್ಪು ಅಂಬಡೆ ಪುಳಿ ಉಂಡು ಅಂಚೆನೆ ಉಪ್ಪು ಚೆಕ್ ಮಲ್ಪೇನು ಬೊಕ್ಕ ಅದೇ ಪಂಡ ಉಪ್ಪು ಗೂಂಜಿಗೆ ಪಾಡ್ದಿತ್ತದ ಇವನಿಗೆ ಒಂಚೂರೆ ಪಾಡ್ದೆ ಚೆಕ್ ಮಲ್ತದೆ ಕೊದ್ದಿ ಬೊಕ್ಕ ಜಾವ ದೀಪೆ ತುಲೆ ಕೈಪು ಕೊದ್ಯೊಂದುಂಡು ಗುಳುಗುಳು ಪುಗೆಡ ಹತ್ರ ನಿಕಲಿಗೆ ತೋಜು ಜದಾನೆ ಗೊತ್ತು ಚೆಂಕ ಕೈಪು ಜಾವ ದಿಯೆ ಸರಿ ಕೊದ್ದಿದ್ದು ಪೂರ ರೆಡಿ ಆತುಂಡು ಕೈಪು ಜಾವ ದೀತೆ ಇತ್ತೇನೆ ಕೊಂಚ ಒಗ್ಗರಣೆ ಕೊಡ್ಕನಮ್ಮ ಒಗ್ಗರಣೆ ಎಲ್ಲ ರೆಡಿ ಆತುಂಡು ಒಗ್ಗರಣೆದ ವಿಡಿಯೋ ಏನು ಮಲ್ತಿಜಿ ಬೊಕ್ಕನಕ್ಕೆ ಬೆಳ್ಳುಳ್ಳಿ ಮುಂಚಿ ಬೇಡ್ ಸೊಪ್ಪು ಸಾಸಿವೆ ಈತೆ ಪಾಡ್ದು ತರದೆಣ್ಣೆ ಪಾಡ್ದು ಒಗ್ಗರಣೆ ಬಾಯಿ ಮುಚ್ಚಿ ಬಾರಿ ಶೋಕದ ಕೈಪು ರೆಡಿ ಆತುಂಡು ತುಲೆ ಬಾರಿ ಶೋಕ ಆತುಂಡು ಜೋರು ಗಾಳಿ ಬರ್ಸ ಬರೋಂದುಂಡು ಅಂಚದೇನು ಆವಾಜಿಲ್ಲ ಸೈಡ್ ಕೇಂದ್ರ ಜನಲ ಗೊತ್ತಿಜ್ಜೆ ಆತು ಜೋರು ಗಾಳಿ ಬರ್ಸ ಬರೋಂದುಂಡು ಕೈಪುನವರ ಸರಿ ಮಿಕ್ಸ್ ಮಲ್ತನು ಏನು ಮಸ್ತ್ ಲಾಯ್ಕ್ ಆತುಂಡು ಟೇಸ್ಟ್ ಬಾರಿ ಶೋಕ ಆತುಂಡು ಒಂದಿನ ಟ್ರೈ ಮಲ್ಪಲೇವರ ಮುಚ್ಚಿ ಸರಿಯಾತುಲೆ ಅನ್ನ ಸರಿಯಾ ಗ್ಯಾಸ್ ತುಳಿತೆ ಬರ್ಸೆಂಚ ಬರೋಂದುಂಡು ತುಲೆ ಎನ್ನ ಹೊರತ ಫುಲ್ ಕೆಲಸ ಅಂಡು ಕೆಲಸ ಆಯ್ನ ಕೂಡಲೇ ಕೈ ಪೂರ ಆಂಡತಿ ಆಯ್ತು ಕೂಡಲೇ ಬಸ್ತು ಜೋಡು ಬರೋಂದುಂಡು ಅಂಚನೆ ಒಂದು ಎನ್ನ ಏನು ಬಂದರೆ ಗೂಂಜಿ ಸಾರಿ ಎಂಕೆ ಪಕ್ಕ ಬಸ್ತಿಜಿ ಬಾಯಡೆ ಗೂಂಜಿ ಬೋಲೆ ಪತ್ಪೆದ ರೆಸಿಪಿ ನಿಂಕಲಿಗೆ ಇಷ್ಟ ಅಂಡ ಒಂಜಿ ಲೈಕ್ಲ ಮಲ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲ ಸಬ್ಸ್ಕ್ರೈಬ್ ಸಪೋರ್ಟ್ ಮಲ್ಪಲೆ ಬಂದು ಇನ್ನಿತ ವಿಡಿಯೋ ನೀಡಿಕೆ ಎಂಡ್ ಮಲ್ಪೆ ಓಕೆ ಬಾಯ್.